ಓಂ ನಮ ಸಿದ್ಧೇಭ್ಯ. ಅರಹಂತಿರೆಗ್, ಸಿದ್ಧಿರೆಗ್ ಭಕ್ತಿದು ಸೊಲ್ಮೆನ್ ಸಂದಾದು, ಇನಿ ನಮನ ತುಳು ಸಂಸ್ಕೃತಿದ ಹಿರಿಮೆ ಗರಿಮೆನ್ ಒರ್ಪರ ಸಲಾದು ನಮನ ಐಲೇಸ್ the voice of ocean ಬೊಕ್ಕ ಇಸ್ಕಾನ್ ಬೆಂಗಳೂರು ಮೋ ದಕ್ಷಿಣ ಮೊಕುಲ್ನ ಜಂಟಿ ಆಶ್ರಯಡು ಕರಿನ ಐತಾರ್ದಾನಿ ಹಿಡ್ದು ನಿರಂತರ 6 ದಿನ ತುಳುಟು ಭಗವದ್ಗೀತೆದ ಸಾರ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪದು, 31 ರಾಷ್ಟ್ರದ ಜನಕುಲ್ಲ ನಮನ ಭಾರತ ದೇಶದ ಒಂಜಿ ಹಿರಿಮೆ ಗರಿಮೇನು ಮಾಂತೆರ್ಲ ಕೇರ್ನಂಚಿನ ಕೆಲಸನು ತುಳು ಭಗವದ್ಗೀತೆದಲ್ಲಿ ಒಂಜಿ ಸಾರುನು ಕೇನ್ನಂಚಿನ ವ್ಯವಸ್ಥೆನು ತುಳು ವಿಶ್ವ ಸಮ್ಮೇಳನದ ಯಶಸ್ವಿ ರೂವಾರಿಲು ಆಯ್ನ ನಮ್ಮನ ಅಬುದಾಬಿಡಿಪುನ ಸರ್ವೋತ್ತಮ ಶೆಟ್ರು ಉದ್ಘಾಟನೆ ಮಲ್ತದೆ. ಇನಿ ಧರ್ಮಾಧಿಕಾರಿನ ಒಂಜಿ ಉಪಸ್ಥಿತಿಡು ಈ ಲೇಸಿದ ಸಮಾರೋಪ ಸಮಾರಂಭ ನಡಪರ ಉಂಡು. ಪಂಚಮ ವೇದಂದು ಪ್ರಸಿದ್ಧ ಆಯಿನ ಭಗವದ್ಗೀತೆ ದೈವಿ ಸಂಪತ್ತನ್ನು ಹೆಚ್ಚಿಸದು, ಮನುಷ್ಯನ ಮೃಗೀಯ ಗುಣಕುಲೇನು ನಾಶ ಮಲ್ತದು, ದೈವಿ ಗುಣಕುಲೇನು ಪತೊಂದು ಪೋದು ವಿಶೇಷವಾದ ಲೋಕೋಡು ಶಾಂತಿ ಹಿಕ್ಕೋಡು, ಮನುಷ್ಯನ ಕರ್ತವ್ಯದಾನೆ, ಮನುಷ್ಯ ವಾರೀತಿಡು ಎಡ್ಡೆ ವ್ಯಕ್ತಿತ್ವನು ಗಳಿಸದು ಭಗವಂತಗೆ ಪ್ರೀತಿಪಾತ್ರರಾವಡು, ಭಕ್ತಿ ಮಂಡದಾನೆ, ಕರ್ಮನ್ ಬಂಡದ್ದಾನೆ, ಜ್ಞಾನ ಮಾರ್ಗದ ಮೂಲಕ ನಮ್ಮ ಎಂಚ ಕರ್ಮೊಲೇನು ದೆಕ್ಕೊನುಲಿ ಪನ್ಪುನ ಒಂಜಿ ಬಾರಿ ಪೊರ್ಲುದ ಪಂಚಮ ವೇದ ಅಂದ್ ಪ್ರಸಿದ್ಧ ಆಯ್ತಿನ ಎಂಕಲ್ನ ಸಹೋದರ ಧರ್ಮಾಯಿನ ಭಾರತೀಯ ಸಂಸ್ಕೃತಿದ ಸನಾತನ ಪರಂಪರೆದ ಭಗವಂತನ ಪದಕುಲು ಅವೇ ಭಗವಂತನ ಗೀತೆ. ಆ ಗೀತೆ ವಿಶೇಷವಾದ ಭೀಷ್ಮ ಪರ್ವದ 23ನೇ ಅಧ್ಯಾಯಡ್ದು 40ನೇ ಅಧ್ಯಾಯದ ಮಧ್ಯಭಾಗಡು ಬರ್ಪುನಂಚಿನ ಒಂಜಿ ತತ್ವಶಾಸ್ತ್ರದ ಮುಖ್ಯ ಪದ್ಯ, ಒಂಜಿ ಸಾರ, ಒಂಜಿ ತಿರ್ಲು. ಆ ತಿರ್ಲಿನ ನಮ್ಮ ಮಾಂತೆರ್ಲ ಹೆರಿಯೋನರ ಸಲಾದು ಉಡಲಿಡು ಪುಟ್ಟೋಡು ಬುದ್ಧಿ, ಕಡಲಿಡು ಪುಟ್ಟೋಡು ಗಾಳಿಯನ್ನು ಪನ್ಪುನಂಚಿ ಲೆಕ್ಕ ನಮ್ಮನ ಉಡಲಿಡು ಬುದ್ಧಿ ಪುಟ್ಟರ ಇಂಚಿನ ಮಾಂತ ಗ್ರಂಥುಲೆ ಕಾರಣ. ಭಗವಾನ್ ನೇಮಿನಾಥ ಸ್ವಾಮಿಯರ್ನ ಕಾಲುಡು ಮಹಾಭಾರತ ನಡತಿನಂದು ನಮ್ಮ ಸಹೋದರ ಧರ್ಮವಾಯಿನ ನಮನ ಶ್ರಮಣ ಪರಂಪರೆ ಪನ್ಮುಂಡು. ಅಂಚನೆ ಶ್ರೀಕೃಷ್ಣ ದೇವರು ಈ ಗೀತೆನು ಅರ್ಜುನನ್ ಪನ್ಪುನ ಕ್ಷತ್ರಿಯೋಗು ಆಯನ ಕರ್ತವ್ಯ ನಿಷ್ಠೆನು ಜಾಗೃತಿ ಮಲ್ತನಂಚಿನ ಒಂಜಿ ಪೊರ್ಲುದ ಸಾರ. ಈ ಸಾರ ಕೇವಲ ಕೃಷ್ಣದೇವರು ಒಂಜಿ ಸಮುದಾಯಕ್ಕೂ ಒಂಜಿ ವರ್ಗೋಗು ಮಾತ್ರ ಪಂಡಿಜೇರು. ಆ ಒಂಜಿ ವಿಶೇಷವಾಯಿನಂಚಿನ ಸಾರನು ಸಮಸ್ತ ಲೋಕೋಗೆ ಪಂಡಿರು. ಅಂಚಿನ ಸಾರರದ್ದು ಪ್ರೇರಣೆ ಅದು ವಾದಿರಾಜರು ಉಡುಪಿಡು ದಶಧರ್ಮದ ಪದ್ಯನಿ ಬರೆಯರಿ. ಅಂಚಾದ ನಮ್ಮನ ಗೀತೆಯನ್ನು ಕೆನ್ನಂಚಿನ ಅನೇಕ ಜನಕಲ್ನ ಹೃದಯಡು ಉಡಲಿಡು ಕಾವ್ಯ ಪುಟ್ಟಾಡು, ಮನಸ್ಸಿಡು ನಿರ್ಮಲವಾಯಿನ ಒಂಜಿ ಭಾವನೆ ಪುಟ್ಟುದು, ನಮ್ಮನ ಇಡೀ ಸಮುದಾಯನು ಒಂಜಿ ಕುಟುಂಬದ ಲೆಕ್ಕ ಕೂಪುನಂಚಿನ ಒಂಜಿ ವ್ಯವಸ್ಥೆ ಆವಡು, ನೆತ್ತ ಸಾರುಲು ಜನ ಜನಕುಲೆಗಿಲ ಗೊತ್ತಾವಡು, ನಮ್ಮನ ಮನಸ್ಸು ನಿರ್ಮಲ ಆವಡು, ಶಾಂತಿ ಆವಡು, ಮೃಗೀಯ ಗುಣಕುಲು ಮಾತ ದೂರ ಪೋದು, ಅಸುರ ಪ್ರವೃತ್ತಿಲು ಮಾತ ದೂರ ಪೋದು, ದೇವತೆನ ಪ್ರವೃತ್ತಿ ಮಾಂತೆರೆಡ್ಲ ಬರಡು, ದೈವಿ ಸಾಕ್ಷಾತ್ಕಾರ ಆವಡು, ಸುಖ, ಶಾಂತಿ, ಸಮೃದ್ಧಿ ಹಿಕ್ಕಡು, ಜ್ಞಾನ ಮಾರ್ಗದ ಮೂಲಕ ನಮ ಮುಕ್ತಿ ಮಾರ್ಗನು ಪತ್ತುಗ ಪಣೊಂದು ಇನ್ನಿತ್ತ ಈ ಲೇಸಿಗೆ ಏರ್ ಮಾತ ಕಾರಣೀಭೂತರಾತಿರ ಅಕ್ಲೆಗೆ ಮಾತ ಭಗವಂತನ ಕೃಪೆ ಇಪ್ಪಡು, ಆಶೀರ್ವಾದ ಇಪ್ಪಡು ಪಾರ್ಶ್ವನಾಥ ಸ್ವಾಮಿಡ ಪ್ರಾರ್ಥನೆ ಮಲ್ತೊಂದು, ನೇಮಿನಾಥ ಸ್ವಾಮಿಡಲ ಪ್ರಾರ್ಥನೆ ಮಲ್ತೊಂದು, ಶ್ರೀಕೃಷ್ಣ ದೇವರನ ಈ ಪದ ಬಾರಿ ಶೋಕುಡು ಮಾಂತೆರ್ಲ ಕೇಣುಲೆ ಕಾವಡಿ, ತುಳು ಭಾಷೆಡು ಮಾಂತಾ ರೀತಿದ ಮಹಾಕಾವ್ಯಲು ಬರಡೆಂದು ಪಣೊಂದು ನಮ್ಮನ ರಡ್ಡು ಪಾತ್ರಗೂ ಶಾಂತಿ ಕೋರುವ. ಓಂ ಶಾಂತಿ, ಶಾಂತಿ, ಶಾಂತಿ.